ಈ ಗ್ಲಾಸ್ ತೊಲೆ ಫುಲ್. ಹಲೋ ಗೈಸ್, ಪೂರರ್ಗಳ ನಮಸ್ಕಾರ, ಪೂರರ್ಗಳ ಸ್ವಾಗತ. ನಮೀನಿ ದಾಯ್ತ ಮಾನ್ಪೇರ ಪೋಪುಣೆ ಪಂಡ ಐಕ್ ದುಂಬು ಪೂರರ್ಲ ಹುಷಾರ್ಲರ್ತ ಪೂರರ್ಲ ಸೌಖ್ಯನತ ಗಾಯ್ಸ್. ಅಂಚನೆ ಏಪಳ ತೆಳ್ತೊಂದುಪ್ಪಳೆ ಏಪಳ ಕುಷ್ಟುಪ್ಪಳೆ ಗಾಯ್ಸ್. ನಮೀನಿ ಗಾಯ್ಸ್ ಪೂರರ್ಲ ಕುಷ್ಟುಪ್ಪಳೆ ಅಪಗಣೆ ಒಂಜಿ ಲೈಫ್ ಸೂಪರ್ ಉಪ್ಪಣೆ ಗಾಯ್ಸ್. ನಮೀನಿ ದಾಯ್ತ ಮಾನ್ಪೇರ ಪೋಪುಣೆ ಪಂಡ ಒಂಜಿ ಕಿಡಿಲ ಒಂಜಿ ವಿಡಿಯೋ ಸುಮಾರು ದಿನ ಅಂಡು ಪಾಡಣ್ಣೆ ಅಂಚನೆ ನಮೀನಿ ಒಂಜಿ ಎಲ್ಲಿಯ ವಿಡಿಯೋಲ ಅಂದು ಒಂಜಿ ಕುಟ್ಟಿ ವಿಡಿಯೋ ಇನಿ ತೂದಿ ಎಂಜಾಯ್ ಮಾಡ್ಪುಳೆ ಗಾಯ್ಸ್. ಬಲೆ ದಾಯ್ತ ಮಾಡಿದ್ರೆ ಕ್ಲಿಯರ್ ಅದು ಪಂಡು ತೋರ್ಪೆ ಐಕ್ ತುಂಬು ಈ ವಿಡಿಯೋ ಇಷ್ಟ ಒಂದು ಲೈಕ್ ಮಾಡ್ಬಿಡು. ಎಡ್ಡೆ ಕಾಮಿಡಿ ಆಪುಂಡಿಗೆ ಕೆಲವರಿಗೆ ಅಂತ ಶೇರ್ ಮಂತ್ರಲಿ ಕಾಮೆಂಟ್ ಮಂತ್ರಲಿ ಸಬ್ಸ್ಕ್ರೈಬ್ ಮಂತ್ರಕ್ಲಿ ಪೂರರ್ಗಳ ಒಂಜಿ ಬಿಗ್ ಸಲ್ಯೂಟು ಏಪಲ ಪೂರರ್ಲ ಖುಷಿ ಟುಪ್ಲಿ. ನಮೀನಿ ದಾಯ್ತ ಮಾನ್ಪೇರ ಪೋಪುಣೆ ಪಂಡ ಸ್ಮೋಕ್ ಒಂಜಿ ಕಿಡ್ಲೈನ ಸ್ಮೋಕ್ ರೀತಿ ಒಂಜಿ ವಿಡಿಯೋ ಗಾಯ್ಸ್. ಇಂಚಿನ ವಿಡಿಯೋ ಸುಮಾರು ಜನ ನಿಕ್ಲು ತೂದುಪ್ಪರ್ ಆಂಡಲ ನಮ್ಮೊಂಜಿ ಟ್ರೈ ಮಾಡ್ಬೇಕು ಗಾಯ್ಸ್. ಬಲೆ ಹಲೋ ಗೈಸ್, ಏನು ಏಪಲ ಪನ್ಪಡಂಚನೆ ತೋಟರುಳ್ಳೆ ನಮ್ಮ ಇನ್ನು ದಾಯ್ತ ಮಾನ್ಪೇರ ಪೋಪುಣೆ ಪಂಡ ಸ್ಮೋಕ್ ರೀತಿ ಒಂಜಿ ವಿಡಿಯೋ ಗಾಯ್ಸ್. ಒಂಜಿ ಶಾರ್ಟ್ ವಿಡಿಯೋ ಎಲ್ಲೇ ಕುಟ್ಟಿಯನ ವಿಡಿಯೋ. ನಮ್ಮ ಮುರಡಿ ಮಂತನ ಜೋಳಮುಖಿ ಮೂಲುಂಡು ಕಿಟಲಾದು ಉಂಡು ಒಂಜಿ ಗುಡ್ಡೆ ಪೂರ ಕಿಟಲಾದುಂಡು ನಮ್ಮ ಸಸ್ಯ ಗಿಡ ಪೂರ ಕರಂಚಿದು ಪೋತುಂಡು ಗೈಸ್. ನಮ್ಮ ಇನ್ನಿ ದಾಯ್ತ ಮಾನ್ಪೇರ ಪೋಪುಣೆ ಪಂಡ ಒಂಜಿ ಸ್ಮೋಕ್ ರೀತಿದ ಒಂಜಿ ವಿಡಿಯೋ ಪುಗೆ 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 ಮಾನ್ಪೇರ ಪೋಪುಣೆ ಪುಗೆ. ಐ ಫಸ್ಟ್ ಐಕ್ ದಾಯ್ತ ಅಂತ ಬೋರ್ಡು ಪಂಡ ಒಂಜಿ ಪೇಪರ್ ಬೋರ್ಡು ಒಕ್ಕ ಸೂತೆಟ್ಟಿಗೆ ಬೋರ್ಡು ತುಲೆ ಸೂತೆಟ್ಟಿಗೆ ಬೋರ್ಡು ಅಡ್ದು ಕಾಯಿನ ಸೂತೆಟ್ಟಿಗೆ ದೆತ್ತದು ಅಡ್ದು ಒಂತ ಗಡ್ಡಿ ದೆಪ್ಪಣು ಮಗ್ ಸುತ್ತಟಿಗೆ ಗಡ್ಡಿ ತೆಪ್ಪೋಡು ಗಡ್ಡಿ ಎತ್ತದ ಒಂಜಿ ಪೇಪರ್ದ ಮೇಲೆ ಈ ರೀತಿ ಹಿಡಿದಿರೋಡು ಗೈಸ್. ಈ ಮರ್ದಿತ್ತಿನ ಸೈಡ್ ಈ ಬಿಡಕ್ಕೆ ಬರೋಡು ದಿಡ್ದು ಈ ಪೇಪರ್ನ ಈ ರೀತಿ ಮಡಿಪೋಡು ಗೈಸ್. ಮಡಿತದು ಸೋಕು ಮಡಿಪ್ಲೆ ಈ ರೀತಿ ಆವೊಂಡು ಗೈಸ್. ನಿಕ್ಲು ತುಲೆ ಈ ರೀತಿ ಆವೊಂಡು ತುಲೆ ನಿಕ್ಲೆ ಈ ರೀತಿ ತುಲೆ ತುಲೆ ಗಡ್ಡಿದಿರ್ತೇನೆ ಈ ರೀತಿ ಆವೊಡು ಐಡ್ದು ದಾಯ್ತ ಮಾಡ್ಬೋದು ಪಂಡ. ಹಲೋ ಗಾಯ್ಸ್, ನಮ್ಮ ಮುರಳಿ ಮಂತನ ಜೋಳಮುಖಿ ಮೂಲುಂಡು ನಮಕ್ ಒಂಜಿ ಬೋಡನೆ ಗ್ಲಾಸ್ ಬೋರ್ಡು ಈ ಎಸ್ಪಿರುಂಟು ಒಂಜಿ ಗ್ಲಾಸ್ ಬೋರ್ಡು ಗ್ಲಾಸಿನ ಮೂಳಿಂಚದಿರ್ಕ ಗೈಸ್. ಸ್ಟೈಲ್ ಗುಪ್ಪಾಡು ಐಡ್ದಕ್ಕೆ ನಮ್ಮ ಸೂತೆಟಿಗೆ ಗಡ್ಡಿಲ ಒಂಜಿ ಪೇಪರ್ಲ ಈ ರೀತಿ ಮಡಿತತ ಐನು ಈ ಸೈಡ್ ಇಂಚ ಪೊತ್ತವೊಂಡು ಗೈಸ್. ತುಲೆ ಈ ಸೈಡ್ ಇಂಚ ಪೊತ್ತವೊಂಡು ತುಲೆ ಈ ಸೈಡ್ ಈ ರೀತಿ ಪೊತ್ತಲೆ ಪೊತ್ತನಾಗ ನಮ್ಮ ಸೂತೆಟಿಗೆ ಗಡ್ಡಿ ಪೊತ್ತುಂಡು ತುಲೆ ಅವಾಗ ಒಂಜಿ ದಾಯ್ತ ಅನ್ಬಿಡು ನಿಗ್ಲೆ ಪಂಡ ತೋರ್ಪಂತಲೆ ಎಡ್ಡೆ ಪೊತ್ತಾಡ ಚೂರು ಕಾಪೋಂಡು ಪೊತ್ತಲೆ ಮೆಲ್ಲ ಪೊತ್ತಲೆ ನಿಕ್ಲೆ ತುಲೆ ಪುಗೆ ಪುಗೆ ಒಂದು ಊರ್ನೊಳೆ ಅದು ಗೊತ್ತುಂಟು ನಿಕ್ಲೆ ತುಲೆ ಈ ಗ್ಲಾಸ್ ತೊಲೆ ಫುಲ್ ಪುಗೆ ಗಾಯ್ಸ್. ಈ ಗ್ಲಾಸ್ ತೊಲೆ ಫುಲ್ ಪುಗೆ ನಮ್ಮಂದಿನ ಗುಪ್ಪುಗ ಮೆಲ್ಲ ಗುಪ್ಪುಗ ಗಾಯ್ಸ್. ಒಂದುವೇ ಎಕ್ಸ್ಪೆರಿಮೆಂಟ್ ತುಲೆ ನಮ್ಮ ನೀರು ಎಂಚುಂಡು ಅಂಚನೆ ತೊಲೆ ಉಂಡು ತುಲೆ ಮೆಲ್ಲ ಗುಪ್ಪುಗ ಅಂದೆ ಯಾ ಎಂಚ ಪೋಪುಂಡು ನಿಕ್ಲೆ ತುಲೆ. ಇಷ್ಟ ಆಯ್ತಾ? ಇಷ್ಟ ಲೈಕ್ ಮಾಡ್ಬಿಡ ಗಾಯ್ಸ್. ಆಯ್ ಗೈಸ್, ನಮ್ಮ ಇನ್ನಿ ಒಂಜಿ ಕಿಡ್ಲೇನ ಕಿಡ್ಕಚೇನ ಅಡಿಪುಲೇನ ಒಂಜಿ ಎಕ್ಸ್ಪೆರಿಮೆಂಟ್ ಬಂತ ದಾಯ್ತ ಎಕ್ಸ್ಪೆರಿಮೆಂಟ್ ಬಂಟ ಸ್ಮೋಕ್ ಎಕ್ಸ್ಪೆರಿಮೆಂಟ್. ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ, ಶೇರ್ ಮಾಡ್ಬಿಳೆ, ಕಾಮೆಂಟ್ ಮಾಡ್ಬಿಳೆ, ಸಬ್ಸ್ಕ್ರೈಬ್ ಆ್ಯಂಡ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ ಗಾಯ್ಸ್. ಆಡುಂಟು ಪೂರರ್ಗಳ ತೆಲ್ತೊಂದು ಪ್ಲೇ ಏಪಳ ಕುಷ್ಟು ಪ್ಲೇ ಆಡುಂಟು ಪೂರರ್ಗಳ ಇಂಥ ಒಂಜಿ ಕುಟ್ಟಿ ಎಕ್ಸ್ಪೆರಿಮೆಂಟ್ ವಿಡಿಯೋ ಗುಡ್ ಬೈ ಪಣ್ಣೊಂದು ಎಲೆ ತುಕ್ಕ ಗಾಯ್ಸ್. ಬಾಯ್ ಬಾಯ್.